ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 18/3/20 ಗೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುವನ ಮಧುರಾತಿ ಮಧುರ ಸೇವಾಧಾರಿ ಜೋಕುಲೆ ಸೇವೆಡು ವಿಜ್ಞಾಪನಂಚಿನ ಓವಿ ಕಾರ್ಯಮಲ್ಪೆರಬಲ್ಲೆ. ಪ್ರಶ್ನೆ: ಸಂಘ ಮೈಗೊಟ್ಟು ನಿಕುಲು ಜೋಕುಲು ಮಸ್ತ್ ಅಕ್ಯುರೇಟ್ ಆವಡಾಪುಂಡು. ಏರು ಅಕ್ಯುರೇಟ್ ಆಯರೆ ಸಾಧ್ಯ? ಉತ್ತರ: ಏರು ಸತ್ಯಭಾವನ ಜೊತೆ ಸದಾ ಸತ್ಯವಾದೊಪ್ಪಿರು ಉಲೈಗೊಂಜಿ ಬಿದೈಗೊಂಜುಪ್ಪುಜಿರು. ರಡ್ಡು: ಏರು ಶಿವಭಾವನ ವಿನಃ ಬೀದೆ ಪಾತೆರಡು ಗೋಪುಜಿರು. ಮೂಜಿ: ಪ್ರತಿ ಹೆಜ್ಜೆಡು ಶ್ರೀಮತಲಕ ನಡಪಿರು ಒವ್ವೋ ತಪ್ಪು ಮಲ್ಪುಜಿರು ಅಕುಲೆ ಅಕ್ಯುರೇಟ್ ಆದುಪ್ಪಿರು. ಗೀತೆ: ಬಾಲ್ಯದ ದಿನಕುಲಿನ ಮರಪೆರವಲ್ಲಿ. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲೆ ಗೀತೆದ ರಡ್ಡು ಶಬ್ದನು ಕೇಂಡರು. ಇನ್ನೊಂದು ನಿಶ್ಚಯ ಮಲ್ತನರು ಬೇಹದ್ದದ ಬಾಬಾ ಇತ್ತೆ ಬೇಹದ್ದದ ಸುಖದ ಆಸ್ತಿನ ಕೊರನೋರೇರು. ಇಂಚಿನ ಬಾಬಾಗ ಇಂಕುಲು ಜೋಕುಲಾತುಲ್ಲ ಐದವರ ಬಾಬನ ಶ್ರೀಮತದ ಅನುಸಾರ ನಡಪಡವನು. ಇಚ್ಚಿ ಬಂದಿತ್ತಂಡ ಇಂಚಿನಾಪುಡು ಇತ್ತೆತ್ತ ತೆಲಿಪರು ಎಂಕುಲು ಮಹಾರಾಜ ಮಹಾರಾಣಿ ಆವಡು ಬಂದು ಪನ್ಪರು. ಅತ್ತಂಡ ಒಂಚು ವೇಳೆ ಕೈಗುಡಿ ಎರಡ ಕುಡ ಪೋದು ಸಾಧಾರಣ ಪ್ರಜೆಕುಲಾಪರು. ಸೊರ್ಗಡಂತೂ ಖಂಡಿತ ಬರ್ಪರು ಅಂಡ ಮಾತೆಲ್ಲ ಸೊರ್ಗುಡು ಬರ್ಪೆರು ಪಂದುಲಾತ್ತು. ಏರು ಸತ್ಯ ತ್ರೇತಯುಗುಟ್ಟು ಬರ್ಪಣಕ್ಲಾದುಲ್ಲಿರೋ ಅಕುಲೆ ಬರ್ಪೆರು. ಸತ್ಯ ತ್ರೇತಯುಗ ರಡ್ಡೆಲ್ಲ ಸೇರ್ಸದ ಸ್ವರ್ಗ ಬಂದು ಮರಡಾಪಂಡು. ಆಂಡಲ ಏರು ಸುರುಸುರುಕು ಹೊಸ ಪ್ರಪಂಚಡು ಬರ್ಪೆರು ಅಕಲು ಎಟ್ಟೆ ಸುಖನು ಪಡಿಪೆರು. ಬಾಕಿ ಏರು ಕಡೇಟು ಬರ್ಪೆರು ಅಕಲು ಬತ್ತದು ಜ್ಞಾನವನ್ನು ದಿತ್ತನು ಸೇರು. ಜ್ಞಾನವನ್ನು ಪಡೆಪಣಕಲು ಸತ್ಯ ತ್ರೇತೋಡು ಬರ್ಪೆರು. ಓರಿನಕಲಂತೂ ರಾವಣ ರಾಜ್ಯಡು ಬರ್ಪೇರು. ಅಕಲು ಅಲ್ಪ ಸ್ವಲ್ಪ ಸುಖನು ಪಡೆಪೇರು. ಸತ್ಯ ತ್ರೇತೋಡು ಮಸ್ತ್ ಸುಖೋಪ್ಪುಣತೆ. ಆಯ್ನಡ್ದವರ ಪುರುಷಾರ್ಥ ಮಲ್ತದು ಬಾಬರ್ದು ಬೇಹದ್ದದ ಸುಖದ ಆಸ್ತಿನ ಪಡೆಯುಡು. ಬೊಕ ಈ ಮಹಾನ್ ಕುಶಿತ ಸಂದೇಶನ್ಲ ಬರೆಯಲೆ ಕಾರ್ಡಿನ ಮುದ್ರಣ ಮಲ್ಪನಗಲ ಇನ್ನೇನು ಬರೆಯುಡು. ಶ್ರೇಷ್ಠಾತಿ ಶ್ರೇಷ್ಠ ಬೇಹದ್ದದ ಭಾವನ ಕುಶಿತ ಸಂದೇಶ ಪ್ರದರ್ಶನಲ ಹೊಸ ಪ್ರಪಂಚ ಇಂಚ ಸ್ಥಾಪನೆಯಪ್ಪನು ಬಂದು ನಿಕುಲು ತೋಜ್ಪವರು. ಐನಡ್ದವರ ಇನ್ನೇನು ಸ್ಪಷ್ಟ ಬೊಕ್ಕ ಮಲ್ಲ ಮಲ್ಲ ಅಕ್ಷರಡು ಬರೆಯುಡು. ಬೇಹದ್ದದ ಭಾವ ಜ್ಞಾನ ಸಾಗರ ಪತಿತ ಭಾವನ ಸದ್ಗತಿದಾದ ಗೀತಿದ ಭಗವಂತ ಶಿವೆ ಇಂಚ ಬ್ರಹ್ಮಕುಮಾರ ಕುಮಾರಿಯರ್ನ ಮೂಲಕ ಕೂಡ ಕಲಿಯುಗಿ ಸಂಪೂರ್ಣ ವಿಕಾರಿ ಭ್ರಷ್ಟಾಚಾರಿ ಪತಿತ ಪ್ರಪಂಚನು ಸತ್ಯುಗಿ ಸಂಪೂರ್ಣ ನಿರ್ವಿಕಾರಿ ಪಾವನ ಶ್ರೇಷ್ಠಾಚಾರಿ ಪ್ರಪಂಚವಾದ ಮತ್ತೊಂದುಲ್ಲೇರು. ಆ ಕುಶಿತ ಸಂದೇಶನು ಬತ್ತದ ಕೇಳಲೆ ಅತ್ತಂಡ ತೆರಿವನ್ಲೆ ಸರ್ಕಾರದೊಟ್ಟಿಗೆಲ್ಲ ನಿಗಲ್ ನಾವು ಇಂದು ಪ್ರತಿಜ್ಞೆ ಉಂಡು. ಎಂಗುಲು ಭಾರತಡು ಕೂಡ ಸತ್ಯುಗಿ ಶ್ರೇಷ್ಠಾಚಾರಿ 100% ಪವಿತ್ರತೆ ಸುಖ ಶಾಂತಿದ ದೈವಿ ಸ್ವರಾಜ್ಯನು ಎಂಚ ಸ್ಥಾಪನೆ ಮಲ್ತೊಂದುಲ್ಲ. ಬೊಕ ಈ ವಿಕಾರಿ ಪ್ರಪಂಚದ ವಿನಾಶ ಎಂಚಾಪನು ಬಂದು ಬತ್ತದು ತೆರಿವನ್ಲೆ ಇಂಚ ಸ್ಪಷ್ಟವಾದ ಬರೆಯುವುದು. ಕಾರ್ಡ್ ಗ್ಲಾಸ್ ಈ ರೀತಿ ಬರೆಯಲಿ: ಓ ಮನುಷ್ಯರಿಗೆ ಎಡ್ಡೆ ಅರ್ಥ ಆವಡು ಈ ಪ್ರಜಾಪಿತ ಬ್ರಹ್ಮಕುಮಾರ ಕುಮಾರಿಯರು ಕಲ್ಪದ ವಿರೋಧ ತರಹ ಡ್ರಾಮಾ ಪ್ಲಾನಾನುಸಾರ ಪರಮಪಿತ ಪರಮಾತ್ಮ ಶಿವನ ಶ್ರೀಮತಲೆಗ ಸಹಜ ರಾಜಯೋಗ ಬೊಕ್ಕ ಪವಿತ್ರತೆದ ಬಲೊರ್ದು ತಮ್ಮ ತನು ಮನ ಧನೊರ್ದು ಭಾರತನು ಇಂಚಿನ ಶ್ರೇಷ್ಠಾಚಾರಿ ಪಾವನಾದ ಇಂಚ ಮಲ್ತೊಂದುಲ್ಲೇರು. ಪನ್ಪುರನ್ನು ಬತ್ತದು ತೆರಿವನ್ಲೆ ಸ್ಪಷ್ಟ ಮಲ್ತದು ಕಾರ್ಡ್ ಮುದ್ರಣ ಮಲ್ಪೊಡು. ಓವು ಎಂಚಿನಕುಲೆ ಗಾಂಡಲ ಅರ್ಥ ಆಕುಲೆ ಕೊಪ್ಪಡು. ಈ ಬ್ರಹ್ಮಕುಮಾರ ಕುಮಾರಿಯರು ಶಿವಭಾವನ ಮತದ ಲೆಕ್ಕ ರಾಮರಾಜ್ಯನು ಸ್ಥಾಪನೆ ಮಲ್ತೊಂದುಲ್ಲೇರು. ಓವು ಮಹಾತ್ಮ ಗಾಂಧೀಜಿನ ಇಷ್ಟಲ ಆದಿತ್ತನು ಪತ್ರಿಕೆಡು ಇಂಚ ಪೂರ್ಣ ನಿಯಂತ್ರಣ ಒಪ್ಪಡು. ಇಂದೇನು ಅವಶ್ಯವಾದ ತಿರುಗೋಡ ಪ್ರಚಪಿತ ಬ್ರಹ್ಮಕುಮಾರ ಕುಮಾರಿಯರು ತಮ್ಮ ತನುಮನ ಧನೊರ್ದಿ ಕಾರ್ಯನು ಮಲ್ತೊಂದುಲ್ಲೇರು. ಇಂದೆರ್ದು ಮಕ್ಕಳು ಓವಿ ಭಿಕ್ಷೆ ಅತ್ತಂಡ ಸುಲ್ಕೊನು ಕೇಳುವರು ಕಂಡು ಮನುಷ್ಯರು ಏಪಲ ತಿರುವಿರ ಬಲ್ಲಿ ಪ್ರಪಂಚಡಂತೂ ಮಾತಲ ಡೊನೇಷನ್ ಮಿತ್ತೆ ನಡಪುಡು. ಮುಲ್ಪನಿಕುಲು ಪನ್ಪರು ಎಂಕುಲು ಬೀಕೆಲು ಎಂಕುಲವೇ ತನು ಮನ ಧನೊರ್ದು ಮಲ್ತೊಂದುಲ್ಲ. ನಿಕುಲು ಸ್ವಯಂ ಸ್ವರಾಜ್ಯನು ಪಡೆಪರು. ಐದವರ ಅವಶ್ಯವಾದ ನಿಕುಲವೇ ಖರ್ಚು ಮಲ್ಪರು. ಏರು ಪರಿಶ್ರಮ ಪಡೆಪೆರು ಅಕುಲಿಗೆ 21 ಜನ್ಮಗಾದ ಆಸ್ತಿ ತಿಕ್ಕೊಂಡು ಭಾರತವಾಸಿಲೆ 21 ಜನ್ಮಗಾದ ಶ್ರೇಷ್ಠಾಚಾರಿ ಡಬಲ್ ಕಿರೀಟಧಾರಿಯ ಪೇರು. ಈ ಲಕ್ಷ್ಮೀನಾರಾಯಣರು ಡಬಲ್ ಕಿರೀಟಧಾರಿ ಅತ್ತೆ ಇತ್ಯಂತ ಒವ್ವೆ ಕಿರೀಟ ಜೈನದವರ ಇಂದಿನ ಎಡ್ಡೆ ತೆರಿಪವಡ
ಬಾಬು ತಿರುಪವೇರು ಜೋಕ್ಲಿ ಈ ರೀತಿಯಾದ ಬರೀಲಿ ಐದು ಈ ಬ್ರಹ್ಮಕುಮಾರ ಕುಮಾರಿಯರು ಎಂಚಿನ ಮಂತೊಂದುಲ್ಲಿರು ಪಂಟ್ನು ಅಕ್ಲಿಗೆ ಅರ್ಥ ಅವಡು ಮಲ್ಲ ಮಲ್ಲ ಅಕ್ಲಿರ್ದ ಕೇನ್ನಾಗ ಕುಡ ಬಡವಿರ್ನ ಪಾತೆರನ್ಲ ಪನ್ಪೆರು ಇಜ್ಜಿ ಪಂದಿತ್ತಂಡ ಬಡವಿರ್ನ ಪಾತೆರನು ಏರ್ಲಕ್ಕೇನು ಚೇರು ಸಾಹುಕಾರ್ಯರ್ನ ಆ ಶಬ್ದ ಮಸ್ತ್ ಬೇಗನೆ ಕೇಂದ್ರ ಬರ್ಕೊಂಡು ನಿಗ್ಲು ಸಿದ್ಧ ಮಂತದ ತೆರಿಪ ಅವರು ಎಂಕ್ಲು ವಿಶೇಷವಾದ ಭಾರತನು ಸ್ವರ್ಗವಾದ ಮಂತಂದುಲ್ಲ ಒರಿನ ಮಾತೆರನ್ಲ ಶಾಂತಿಧಾಮಗು ಕಡಪುಡ ಈ ರೀತಿಯಾದ ತೆರಿಪೌಡ ಭಾರತ 5,000 ವರ್ಷದ ಸುರುಕಿ ರೀತಿ ಸ್ವರ್ಗವಾದಿತ್ತನು ಇತ್ತೆಂತೂ ಕಲಿಯುಗವಾದುಂಡು ಅವು ಸತ್ಯಯುಗವಾದಿತ್ತನು ಇತ್ತೆ ಪಣ್ಲೆ ಸತ್ಯಗೊಟ್ಟು ಈತ ಜನಸಂಖ್ಯೆತ್ತನು ಇತ ಕಲಿಯುಗದ ಅಂತ್ಯ ಆದುಂಡು ಇದು ಅವೇ ಮಹಾಭಾರತ ಲಡೈಯಾದುಂಡು ಬೊಕ ಹೂವೇ ಸಮಯಡು ಇಂಚಿನ ಲಡೈಲು ಆದೇ ಇಚ್ಚಿ ಇಂದು ಕಡೇಟು ಮೋಜನದ ಮಹಾ ಲಡೈಯಾದುಂಡು ಇತ್ತೆಂತೂ ಅಣುಬಾಂಬುಲೆನ ತಯಾರು ಮಲ್ತೊಂದುಲ್ಲೇರು ಏರ್ನ ಪಾತೆರನ್ಲ ಕೆನುಚಿರು ವಾ ಬಾಂಬುನು ಮಲ್ತದಿರೋ ಐನು ಸಮುದ್ರೋಡು ಪಾಡ್ದು ಬುಡ್ಲೆ ಅಪಗ ಎಂಕುಲ ಸಹ ದುಂಬು ಮಲ್ಪುಜ ನಿಗುಲು ದಿವನ್ನೆ ಅಂಡ ಎಂಕುಲು ತಯಾರು ಮಲ್ಪಂದೆಪ್ಪರೆ ಇಂಚ ಸಾಧ್ಯ ಬಂದಾಕುಲು ಪನ್ಪೆರು ಅನ್ನ ನಿಕುಲು ಜೋಕುಲಿಗೆ ತೆರಿದುಂಡು ಇಂದು ಅಂತೂ ಪೂರ್ವ ನಿಶ್ಚಿತ ಆದುಂಡು ಎತಾಂಡಲ ಅಕ್ಲಿಗೆ ಮತ ಕೊರ್ಲಿ ಅಕ್ಲಿಗೆ ಅರ್ಥ ಅಪುಚಿ ವಿನಾಶ ಒಂದೆತ್ತನ್ನ ನಿಕುಲು ರಾಜ್ಯ ಭಾರ ಇಂಚ ಮಲ್ಪರು ನಿಕುಲು ಜೋಕುಲಿಗಂತೂ ನಿಶ್ಚಯ ಉಂಡತ್ತೆ ಸಂಶಯ ಬುದ್ಧಿ ಅಂತೂ ಬುಡ್ದು ಪೋಪೆರು ವಿರೋಧಿಯಾದ ಬುಡ್ಪೇರು ಬಾಬನ ಜೋಕ್ಲಾದು ಕೂಡ ವಿರೋಧಿಯ ಆಯ್ರಬಲ್ಲಿ ನಿಕುಲಂತೂ ಶಿವ ಬಾಬನು ನೆನಪು ಮಲ್ಕೊಡಾಪನು ಬಾಬನ ಜೊತೆ ಸತ್ಯವಂತ ಆವಡಾಪನು ಉಲೈಗೊಂಜಿ ಪಿದೈಗೊಂಜಿ ದೀವನ್ನು ಅರಂದಿತ್ತಂಡ ಅಕಲು ತಮ್ಮ ಪದವಿ ಭ್ರಷ್ಟ ಮಲ್ತೊನೇರು ತಮ್ಮದೇ ನಷ್ಟ ಮಲ್ತೊನೇರು ಕಲ್ಪಾಂತರಗಾದು ಏಪಲ ಶ್ರೇಷ್ಠ ಪದವಿಯನ್ನು ಪಡೆಯಲು ಸಾಧ್ಯ ಇಚ್ಚಿ ಆಯ್ನಿರ್ದವರ ಈ ಸಮಯಡು ಮಸ್ತ್ ಅಕ್ಯುರೇಟ್ ಆವಡಾಪನು ಓವೇ ತಪ್ಪು ಮಲ್ಪೆರಬಲ್ಲಿ ಸಾಧ್ಯ ಏನತ್ತು ಶ್ರೀಮಂತ ರೂಪೊಡಪು ನಿರಂತರ ನೆನಪಂತೂ ಅಂತಿಮಡುಪ್ಪುಡು ಒರಿ ಬಾಬನ ವಿನಃ ಬೇತೇರ್ಲ ನೆನಪು ಪೆರಬಲ್ಲಿ ಅಂತ್ಯಕಾಲೋಡು ಏರು ಸ್ತ್ರೀ ಸ್ಮರಣೆ ಮಲ್ಪುರೋ ಅಕಲು ಪಂಡು ಗಾಯನಲ ಉಂಡು ಪಂಡ ಏರಡ ಮೋಹ ಒಪ್ಪುಂಡು ಅಕಲ ನೆನಪೆ ಬದುಗುಡುಪುಂಡು ದುಂಬು ಪೊಯ್ಲಕನೆ ನಿಕುಲು ಏತು ಕೈತಲು ಬರಂದು ಪೋಪರೋ ಆತು ಸಾಕ್ಷಾತ್ಕಾರ ಹೊಂದುಪ್ಪುಂಡು ಬಾಬಾ ಪ್ರತಿಯೋರಿಯಗ್ಲ ನಿಕುಲು ಇಂಚಿಂಚಿನ ಕೆಲಸನೆ ಮಲ್ತದರು ಬಂದು ತೊಜಿಪವಿರು ಸುರುಡ್ಲ ಸಹ ನಿಕುಲು ಸಾಕ್ಷಾತ್ಕಾರ ಮಲ್ತದರು ಏರು ಶಿಕ್ಷೆನ ಅನುಭವಿಸೊಂದಿತ್ತೇರು ಅಕಲು ಮಸ್ತ್ ಬೊಬ್ಬೆ ಪಾಡೊಂದುಪ್ಪೇರು ಬಾಬಾ ಪಂಪೆರು ನಿಕ್ಲಿಗೆ ತೊಜ್ಪೇರೆಗಾದು ಮುಖಲ್ನ 100% ಶಿಕ್ಷೆನ ತುಂಟು ಮತ್ತೆ ಐನದವರ ಬಾಬನ ಸೇವೆಡೆ ವಿಘ್ನ ಬರ್ಪುಣಂಚನೆ ಕೆಲಸ ಮಲ್ಪೆರಬಲ್ಲಿ ಕಡೇಟು ಮಾತಲ ನಿಕ್ಲಿಗೆ ಸಾಕ್ಷಾತ್ಕಾರ ಇಂಚೆಂಚ ಬಾಬನ ಸೇವೆಡೆ ಮಸ್ತ್ ವಿಘ್ನನು ಪಾಡ್ದು ನಷ್ಟ ಮಲ್ತರು ಬಂದು ಅಸುರಿ ಸಂಪ್ರದಾಯತೆ ಏರು ವಿಘ್ನನು ಪಾಡ್ದಿರೋ ಅಕ್ಲಿಗೆ ಮಸ್ತ್ ಶಿಕ್ಷೆ ತಿಕ್ಕುಡು ಶಿವ ಬಾಬನವು ಮಸ್ತ್ ಮಲ್ಲ ದರ್ಬಾರಾದುಂಡು ಬಲ ಭುಜವಾದ ಧರ್ಮರಾಜೆಲ ಉಲ್ಲಿರು ಅವು ಹತ್ತದ ಶಿಕ್ಷೆ ಅದುಂಡು ಮುಲ್ಪಂತಿರುವ ತೊಂಜಿ ಜನ್ಮಗಾದ ನಷ್ಟ ಹಾಕೊಂಡು ಪದವಿ ಭ್ರಷ್ಟಾದ ಬಿಡ್ಕೊಂಡು ಪ್ರತಿಯೊಂಜಿ ಪಾತೆರಡು ಬಾಬಾ ತೀರ್ಪುರು ದೇಪಂಡ ಕಡೇಟು ಎಂಕ್ಲಿಗೆ ಗುತ್ತಿಚ್ಚಿ ಬಂದು ಏರ್ಲ ಪನ್ಪುಲಕ್ಕೆ ಹೆಜ್ಜೆ ಐನಿಡ್ದವರ ಬಾಬಾ ಮಾತ ಎಚ್ಚರಿಕೆಯನ್ನು ಕೊರೊಂದುಪ್ಪಿರು ಪ್ರತಿಯೊಂಜಿ ಸೇವಾ ಕೇಂದ್ರಡು ತೊಂಜಿ ಜನ ಬುರ್ದು ಪೋಪಿರು ತೊಂದರೆ ಕೊರಪೆರು ವಿಕಾರಿಯಾದ ಉಡುಪೇರು ಶಾಲೆಡು ಪೂರ್ಣ ರೀತಿಯಲ್ಲಿ ಓದುಡು ಇಜ್ಜಿ ಬಂದಿತ್ತನ ಇಂಚಿನ ಪದವಿ ಪಡೆಪರು ಪದವಿಡು ಮಸ್ತ್ ಅಂತರವಾದ ಬಿಡ್ಕೊಂಡು ಎಂಚ ಮುಲ್ಪ ದುಃಖಧಾಮಡು ಕೆಲವರು ರಾಷ್ಟ್ರಪತಿಯಾದಲ್ಲೇರು ಕೆಲವರು ಸಾಹುಕಾರ ಕೆಲವರು ಬಡವರುಲ್ಲಿರು ಅಂಚೆನೆ ಸುಖಧಾಮುಡ್ಲ ಪದವಿಲು ನಂಬರ್ವಾರು ಉಪ್ಪುಡು ಏರು ರಾಯಲ್ ಬುದ್ಧಿವಂತ ಜೋಗ್ಲುಲ್ಲಿರೋ ಅಕಲು ಬಾಪಡ್ದು ಪೂರ್ಣ ಆಸ್ತಿನದೆ ತನ್ನ ಪ್ರಯತ್ನ ಮಲ್ಪಿರು ಮಾಯದ ಲಡೈಯಾದುಂಡತ್ತೆ ಮಾಯಿ ಮಸ್ತ್ ಪ್ರಬಲ ಆದುಂಡು ಸೋಲು ಗೆಲುವು ಆವಂದುಪ್ಪುಡು ತೊಂಜಿ ಜನ ಬರ್ಪೇರು ಕೂಡ ವಿರೋಧಿಯಾದ ಬುಡುಪೇರು ನಡತೊಂದು ಅನುತ್ತೀರ್ಣಾದ ಬುಡುಪೇರು ಮಸ್ತ್ ಜನ ಕೇನುವೆರು ಗೃಹಸ್ಥ ವ್ಯವಹಾರ ಹಿಡಿದು ಪವಿತ್ರ ಆದುಪ್ಪು ಪನ್ಪನ ಪಾತೆರನು ಏಕುಲು ಏಪಲ ಕೇಂದಿಜ ಐದವರ ಇಂದು ಎಂಚ ಸಾಧ್ಯ ಪನ್ಪೇರು ಅರೆ ಕಾಮ ಮಹಾಶತ್ರು ಬಂದು ಭಗವಾನ್ ವಶ ಉಂಡತೆ ಗೀತೆಡ್ಲ ಉಂಡತೆ ಕೇವಲ ಭಗವಂತನ ಬದಲು ಕೃಷ್ಣನ ಪುದರ್ನು ಪಾಡ್ದು ಬಿಡ್ತೀರು ಕೃಷ್ಣಗ ದೇವತೆ ಬಂದು ಪನ್ಪುಜೇರು ಅವು ದೇವತಾ ಧರ್ಮತೆ ಕೇವಲ ಸೂಕ್ಷ್ಮತನ ವಾಸಿಲೆ ದೇವತೆ ಆದುಲ್ಲಿರು ಊರಿನ ಮಾತೆಲ್ಲ ದೈವಿ ಗುಣವಂತ ಮನುಷ್ಯರಾದುಲ್ಲಿರು
ಸತ್ಯಗುಟ್ಟು ದೈವಿ ಗುಣ ಎತ್ತಿನಕಲು ಕಲಿಯುಗುಟ್ಟು ಹಸುರಿ ಗುಣ ಎತ್ತಿನಕಲು ಅದುಲ್ಲಿರು ಹಸುರಿ ಗುಣ ಎತ್ತಿನಕಲು ದೈವಿ ಗುಣವಂತಿರ್ನ ಮಹಿಮೆ ಮಲ್ಪಿರು ಏತೊಂಜಿ ಅಂತರ ಉಂಡು ನಿಗ್ಲಿತ್ತೆ ತೆರಿ ಒಂದರು ಎಂಕುಲು ಎಂಚೆತ್ತ ಎಂಚಿನ ಒಂದುಲ್ಲ ನಿಗ್ಲು ಮುಲ್ಪ ಮಾತ ಗುಣಕ್ಲಿಂದ ಹರಣ ಮಲ್ತನೊಡಾಪುನು ಸತಗುಣಿ ಆಹಾರ ಪದಾರ್ಥನೆ ಸೇವನೆ ಮಲ್ಪೊಡಾಪುನು ತುಲೆ ದೇವತೆಲು ಇಂಚಿನ ಸೇವನೆ ಮಲ್ಪೇರು ಶ್ರೀನಾಥ ದ್ವಾರೊಡ್ಲ ಪೋದು ತುಲೆ ಏತು ಶುದ್ಧ ಭೋಜನ ತಯಾರಾಪುನು ಅಲ್ಪ ಒಪ್ಪುನಕ್ಲೆ ವೈಷ್ಣವಿರು ಬೊಕ್ಕ ಜಗನ್ನಾಥ ಪುರಿಟ್ಟು ಪೋದು ತೋಲೆ ಇಂಚಿನ ತಿಕ್ಕುನು ಕೇವಲ ಅನ್ನ ಅಲ್ಪ ವಾಮ ಮಾರ್ಗದ ಮಸ್ತ್ ಕೊಲಕು ಚಿತ್ರೋಲುಂಡು ಏಪ ರಾಜಧಾನಿ ಇತ್ತಲೋ ಆಪಗ 30 ಪ್ರಕಾರದ ಭೋಜನ ತಿಕ್ಕೊಂದಿತ್ತನು ಐನ ದ್ವಾರ ಶ್ರೀನಾಥ ದ್ವಾರಡು ಮಸ್ತ್ ಪ್ರಕಾರದ ಪದಾರ್ಥವನ್ನು ತಯಾರು ಮಾಡ್ಬೇರು ಜಗನ್ನಾಥಪುರಿ ಬೊಕ್ಕ ಶ್ರೀನಾಥ ದ್ವಾರದ ಮಂದಿರ ಬೇತೆಯಾದುಂಡು ಜಗನ್ನಾಥಪುರಿತ ಮಂದಿರೋಡು ದೇವತನ ಡ್ರೆಸ್ಡ್ ಮಸ್ತ್ ಕೊಳಕು ಚಿತ್ರಳುಂಡು ಐನದವರ ಅಲ್ಪದವರ ನೈವೇದ್ಯಲ ಸಹ ಎಡ್ಡೆ ಅದು ಪೂಜೆ ಕೇವಲ ಅನ್ನದ ನೈವೇದ್ಯನು ದೀಪಿರು ತುಪ್ಪೊನ್ನ ಪಾಡುಜೇರು ಸತೋ ಪ್ರಧಾನ ಬೊಕ್ಕ ತಮೋ ಪ್ರಧಾನಿರು ಉಪ್ಪುನಗ ಅಂತರನು ತುಜಿಪವೇರು ಭಾರತ ಎಂಚೆತ್ತಲು ಕುಡ ಎಂಚಿನಾದ ಗುರ್ತನು ಇತ್ತೆಂತು ತೂಲೆ ವಾ ಗತಿಯಾದುಂಡು ಪೂರ್ಣ ಅಣ್ಣಲ ತಿಕ್ಕುಜಿ ಅಕಲ್ನ ಪ್ಲಾನ್ ಬೊಕ್ಕ ಶಿವ ಬಾಬನ ಪ್ಲಾನ್ ರಾತ್ರಿ ಪಗಿಲಿದ ವ್ಯತ್ಯಾಸ ಉಂಡು ಅವ ಮಾತಲ ಮಣ್ಣು ಪಾಲಾಪನು ಪ್ರಾಕೃತಿಕ ವಿಕೋಪಲಾಪನು ದವಸ ಧಾನ್ಯಲು ದಾಲ ತಿಕ್ಕುಜಿ ಬರ್ಸ ಕೆಲವೊಂಜಿ ಕಡೆ ಮಸ್ತಾದ ಬರ್ಪುನು ಕೆಲವೊಂಜಿ ಕಡೆ ಬುರುಣನೆ ಇಚ್ಚಿ ಏತೊಂಜಿ ನಷ್ಟಾದ ಗುರುಪುನು ಈ ಸಮಯಡು ತರ್ತಲು ತಮೋ ಪ್ರಧಾನ ಅದುಪ್ಪುನೆರ್ದವರ ಬರ್ಸಲ ಸಹ ಸಮಯ ತಂದಿನ ಸಮಯಡು ಬುರುಂದುಪ್ಪುನು ಬಿರುಗಾಳಿಲು ತಮೋ ಪ್ರಧಾನ ಸೂರ್ಯನ ತಾಪಲ ಸಹ ಈ ರೀತಿ ಇಪ್ಪುನು ಐತ ಪಾತೆರಣೆ ಕೇನೊಚ್ಚಿ ಈ ಪ್ರಾಕೃತಿಕ ವಿಕೋಪಲು ಡ್ರಾಮಡು ನಿಗದಿಯಾದುಂಡು ಅಕಲ್ ನಾವು ವಿನಾಶ ಕಾಲಡು ವಿಪರೀತ ಬುದ್ಧಿಯಾದುಂಡು ನಿಖಲ್ ನಾವು ಬಾಬನ ಪ್ರೀತಿ ಬುದ್ಧಿ ಉಂಡು ಅಜ್ಞಾನ ಕಾಲೊಡ್ಲ ಸುಪುತ್ರ ಚೋಕಲ ಮಿತ್ತು ಅಪ್ಪ ಅಮ್ಮಗು ಪ್ರೀತಿ ಇಪ್ಪುಂಡು ಐನಿರ್ದವರ ಮುಲ್ಪ ಅಪ್ಪಲ ಸಹ ನಂಬರ್ವಾರು ಪುರುಷಾರ್ಥದ ಅನುಸಾರ ನೆನಪು ಪ್ರೀತಿ ಬಂದು ಪನ್ಪೇರು ಈತೇತು ಸೇವೆ ಮಲ್ಪರೋ ಆತತ್ತು ನೆನಪು ಪ್ರೀತಿ ಸೇವೆನಂತೂ ಮಲ್ಪೊಡತ್ತೆ ಇಡೀ ಪ್ರಪಂಚ ಬೊಕ್ಕ ವಿಶೇಷವಾದ ಭಾರತನು ಸ್ವರ್ಗವಾದ ಮಲ್ಪೊಡಾಪನು ಒರಿನ ಮಾತೆರಳ್ಳ ಶಾಂತಿಧಾಮಗು ಕಡಪಡಾಪನು ಭಾರತಗು ಸ್ವರ್ಗದ ಆಸ್ತಿ ತಿಕ್ಕೊನು ಒರಿನ ಮಾತೆರೆಗ್ಲ ಮುಕ್ತಿದ ಆಸ್ತಿ ತಿಕ್ಕೊನು ಮಾತೆರ್ಲ ಶಾಂತಿಧಾಮಗು ಬಿದರ್ದು ಹೋಪೆರು ಅಹಕಾರದು ಬೊಕ್ಕ ಜಯ ಜಯಕಾರಾಪನು ಏತೊಂಜಿ ಅಹಕಾರ ಲಕ್ಕೊಂಡು ಇಂದು ನಿರಾಪರಾಧಿಲೆನ ಕೊಳೆತ ಗೊಬ್ಬು ಆದುಂಡು ಮಾತೆರಲ್ಲ ಮೃತ್ಯು ಆವಡೆ ಹಾಕೊಂಡು ಬಾಬಾ ಜೋಕ್ಲಿಗೆ ತೆರಿಪವರು ಜೋಕ್ಲೆ ಪೂರ್ಣ ಪುರುಷಾರ್ಥ ಮಲ್ಪಲೆ ಬಾಬನ ಜೊತೆ ಸದಾ ಆಜ್ಞಾಕಾರಿ ಪ್ರಾಮಾಣಿಕ ಅವಡಾಪನು ಸೇವಾಧಾರಿ ಅವಡಾಪನು ಏರು ಕಲ್ಪದ ಸುರುಕು ಇಂಚಿನ ಸೇವೆ ಮಲ್ತದಿರೋ ಐತ ಸಾಕ್ಷಾತ್ಕಾರ ಒಂದೊಪ್ಪನು ನಿಗ್ಲು ಸಾಕ್ಷಿಯಾದು ಒಂದು ಉಪ್ಪರು ನಿಗ್ಲಿತ್ತೆ ಸದರ್ಶನ ಚಕ್ರಧಾರಿಯಾದುಲ್ಲರು ಐನೇದವರ ಸದಾ ಬುದ್ಧಿಡು ಸದರ್ಶನ ಚಕ್ರ ತಿರುಗೊಂದುಪ್ಪುನು ಎಂಕುಲು ಇಂಚೆಂಚ 84 ಜನ್ಮನು ದೇತೊಂದ ಎಂಕುಲಿತ್ತೆ ಪಿರತಿರುಗದು ಇಲ್ಲಾಗು ಪೋಂದುಲ್ಲ ಬಾಬನ ನೆನಪು ಪಡ್ ಇಲ್ಲು ಬೊಕ್ಕ ಸತ್ಯೋಗ ನೆನಪು ಪಡ್ ಇಡೀ ದಿನ ಬುದ್ಧಿಡು ಇಂದು ಚಿಂತನೆ ಮಲ್ಪೊಡಾಪುನು ಎಂಕುಲಿತ್ತೆ ವಿಶ್ವದ ಮಹಾರಾಜ ಆವಡಾಪುಂಡು ಎಂಕುಲು ಶ್ರೀ ಲಕ್ಷ್ಮಿ ಬೊಕ್ಕ ಶ್ರೀ ನಾರಾಯಣ ಅಪ್ಪ ನಶೆ ಏರೊಡತ್ತೆ ಈ ಬಾಬಾಗಲ ನಶೆ ಏರುಂಡು ಬೇರೆ ನಿತ್ಯಲ ಈ ಲಕ್ಷ್ಮೀನಾರಾಯಣರ್ನ ಚಿತ್ರನು ತೂಪೇರು ಅಂತರ್ಯುಡು ನಶೆ ಪುಣತ್ತೆ ಯಾನುಪೋದು ಎಲ್ಲ ಇಂಚಿನ ಕೃಷ್ಣಾಪೆ ಕುಡ ಸ್ವಯಂ ಹೊರಡ್ದು ಬಕ್ಕ ಶ್ರೀನಾರಾಯಣಾಪೆ ತತ್ವಂ ನಿಕುಲು ತತ್ವಂ ನಿಕುಲ್ಲ ಆಪರತ್ತೆ ಇಂದು ರಾಜಯೋಗ ಆದುಂಡು ಪ್ರಜಯೋಗತ್ತು ಆತ್ಮಗು ಕೂಡ ತಮ್ಮ ರಾಜ್ಯ ಭಾಗ್ಯ ತಿಕ್ಕುನು ಜೋಕ್ಲು ರಾಜ್ಯನು ಕಲಿಯೊಂದರು ಇತ್ತೆ ಕೂಡ ರಾಜ್ಯನು ತೆತೊನೊಂದುಲ್ಲರು ನಿಗ್ಲು ಜೋಕ್ಲೆಗು ತೂಲೆ ಖುಷಿ ಅವಡು ಬಂದೆ ಬಾಬಾ ಈ ಚಿತ್ರನು ಮಲ್ಪವೇರು 21 ಜನ್ಮಗಾದ ಎಂಕುಲು ಸ್ವರ್ಗದ ರಾಜ್ಯ ಭಾಗ್ಯನು ಪಡೆಯುವುದಿಲ್ಲ ಏತು ಸಹಜ ಆದುಂಡು ಈ ಶಿವಬಾಬಾ ಈ ಪ್ರಜಾಪಿತ ಬ್ರಹ್ಮನ ಮೂಲಕ ರಾಜಯೋಗನು ಕಲ್ಪವೇರು 5 ಬೊಕ್ಕ ಎಂಕುಲು ಪೋದು ಇಂಚಿನ ದೇವತೆಯಪ್ಪ ತೂಂದಿತ್ತ ಲೆಕ್ಕನೆ ಖುಷಿತ ನಶೆ ಇರುಂಡು ಎಂಕ್ಲು ಬಾಬನ ನೆನಪುಡು ಪುಣ್ಯರ್ತವರ ವಿಶ್ವದ ರಾಜಕುಮಾರ ಅಪ್ಪ ಬಂದು ಏತೊಂಜಿ ಖುಷಿಪ್ಪುನು
ಯಾನ್ಲ ಓದೊಂದುಲ್ಲೆ ನಿಕುಲ್ಲ ಓದೊಂದುಲ್ಲರು ಈ ವಿದ್ಯಾಭ್ಯಾಸದ ಬೊಕ್ಕ ಯಾನು ಪೋದು ಈ ರೀತಿಯಾಪೆ ಮಾತಲ ವಿದ್ಯೆದ ಮಿತ್ ಆಧಾರಿತವಾದೊಂದು ಏತು ಓದುವರೋ ಆತು ಸಂಪಾದನೆಯಾಪನತ್ತೆ ಬಾಬಾ ತೆರಿಪದೇರು ಕೆಲವು ಸರ್ಚನ್ ಈತು ಬುದ್ಧಿವಂತಾದುಪ್ಪೇರು ಒಂಜಿ ಕೇಸರ್ದು ಲಕ್ಷಾಂತರ ರೂಪಾಯಿನೇ ಸಂಪಾದನೆ ಮಲ್ಪೇರು ವಕೀಲರ್ಲ ಇಂದು ಈ ರೀತಿ ಉಪ್ಪೇರು ಕೆಲವೇರು ಮಸ್ತ್ ಸಂಪಾದನೆ ಮಲ್ಪೇರು ನನ ಕೆಲವೇರನ್ನು ತುಯ್ಯರ್ಡ ಪರಿದಿನ ಕೋಟುನು ಪಾಡೊಂದುಪ್ಪೇರು ಮುಲ್ಪಲ ಅಂಚೆನೆ ಆಯ್ನೆದವರ ಬಾಬಾ ಕುಡ ಪನ್ಪೇರು ಜೋಗ್ಲೆ ಓವಿ ತಪ್ಪು ಮಲ್ಪೊರ್ಚಿ ಸದಾ ಶ್ರೀಮತ ಲೆಕ್ಕ ನಡಪುಲೆ ಶ್ರೀ ಶ್ರೀ ಶಿವ ಬಾಬರ್ದು ನಿಕುಲು ಶ್ರೇಷ್ಠಾಪರು ನಿಕುಲು ಜೋಕುಲು ಬಾಬರ್ದು ಮಸ್ತ್ ಸಾರಿ ಆಸ್ತಿನ ದೆತೊಂದಿತ್ತಾರೆ ಕಲೆ ಹೊಂದಿತ್ತಾರೆ ಅರ್ಧ ಕಲ್ಪಗಾದ 21 ಜನ್ಮದ ಆಸ್ತಿ ತಿಕ್ಕುನು ಅರ್ಧ ಕಲ್ಪ 2,000 ವರ್ಷದ ಕಾಲ ನಿಕುಲು ಸುಖ ಪಡೆಯುತ್ತಾರೆ. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗಿದ ದಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿಗೆ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಉಲೈಗ್ಲ ಪಿದೈಗ್ಲ ಸತ್ಯವಾದ ಪುಡು ವಿದ್ಯೆಡು ಏಪುಲ ಜೋಕ್ಲಟಿಗೆ ಮಲ್ಪೆರಬಲ್ಲಿ ಸಂಶಯ ಬುದ್ಧಿದಾಕ್ಲಾದು ವಿದ್ಯಾಭ್ಯಾಸ ಏಪುಲ ಬುಟ್ರಬಲ್ಲಿ ಸರ್ವಿಸ್ ವಿಘ್ನ ರೂಪ ಇರಬಲ್ಲಿ ರಡ್ಡು ಮಾತೆರೆಗ್ಲ ಇಂದು ಈ ಕುಶಿತ ಸಂದೇಶ ತೆರಿಪಲೆ ಇಂಕುಲು ಪವಿತ್ರತೆದ ಬಲವರ್ದು ಶ್ರೀಮತಿ ಲೆಕ್ಕ ಇಂಕುಲ ತನು ಮನ ಧನದ ಸಹಯೋಗದ್ದು 21 ಜನ್ಮಗಾದ ಭಾರತವನ್ನು ಶ್ರೇಷ್ಠಾಚಾರಿ ಡಬಲ್ ಕಿರೀಟಧಾರಿಯಾದ ಮಲ್ಪನ ಸೇವಾ ಮಾತೊಂದಿಲ್ಲ ವರದಾನ ಸದಾ ಪುಣ್ಯದ ಖಾತೆಯಲ್ಲಿ ಜಮ ಮಲ್ಪನಂಚಿನ ಅಂಚನೆ ಮಲ್ಪವನಂಚಿನ ಮಾಸ್ಟರ್ ಶಿಕ್ಷಕ ಭವ. ಎಂಕ್ಲು ಮಾಸ್ಟರ್ ಶಿಕ್ಷಕ ಆದುಲ್ಲ ಮಾಸ್ಟರ್ ಬಂದು ಪನ್ಪುನೆದವರ ಬಾಬನ ನೆನಪು ಸ್ವತವಾದೇ ಬರಪನು ಮಲ್ಪವನ ಅಂಚಿನಾರ್ನ ನೆನಪು ಬರಪನೆದವರ ಸ್ವಯಂ ನಿಮಿತ್ತ ಪನ್ಪುನ ಸ್ವತವಾದೇ ಸ್ಮೃತಿಟ್ಟು ಬತು ಬಿಡ್ಪನು. ವಿಶೇಷವಾದ ಸ್ಮೃತಿ ಪಡು ಎಂಕ್ಲು ಪುಣ್ಯಾತ್ಮ ಆದುಲ್ಲ ಪುಣ್ಯಾತ್ಮದ ಖಾತೆಯನ್ನು ಮಲ್ಪವನು ಅಂಚನೆ ಬೇತಗ್ಲೆಗ್ಲ ಮಲ್ಪವನೇ ವಿಶೇಷ ಸೇವೆಯಾದಲ್ಲ. ಪುಣ್ಯ ಆತ್ಮ ಏಪುಗಲ ಸಹ ಸಂಕಲ್ಪುಡ್ಲ ಪಾಪ ಅಂಶನು ಸಂಕಲ್ಪ ಮಲ್ಪೆರೆ ಸಾಧ್ಯಚಿ ಮಾಸ್ಟರ್ ಶಿಕ್ಷಕ್ಕೆ ಬಂದ ಸದಾ ಪುಣ್ಯದ ಖಾತೆಯನ್ನು ಜಮ ಮಲ್ಪನ ಅಂಚನೆ ಬೇತಕ್ಲೆಗೆ ಮಲ್ಪವನಕಲು ಬಾಬನ ಸಮಾನರು. ಸ್ಲೋಗನ್ ಸಂಘಟನೆದ ಮಹತ್ವವನ್ನು ತೆರಿವುನಕಲು ಸಂಘಟನೆಡೆ ತನ್ನ ಸುರಕ್ಷತೆದ ಅನುಭವ ಮಲ್ಪೇರು. ಅವ್ಯಕ್ತ ಸೂಚನೆ ನಿಶ್ಚಯದ ಫೌಂಡೇಶನ್ ಗಟ್ಟಿ ಮಲ್ಪಲೆ ಸದಾ ನಿರ್ಭಯ ಬೊಕ್ಕ ನಿಶ್ಚಿಂತಾಲಿ ಈ ರೀತಿ ನಿಶ್ಚಯ ಬುದ್ಧಿದಕ್ಲಾದುಪ್ಪೇರು ಆತ ಮಾತ ಪಾತೆರಡು ವಿಜಯಿ ಅಪ್ಪೇರು. ನಿಶ್ಚಯ ಬುದ್ಧಿದಕ್ಲ ಸೋಲು ಬಂದು ಪಾಪುಜಿ ಸೋಲಾಪನು ಬಂದಿತ್ತಂದ ತೆರಿವು ನೋಡು ನಿಶ್ಚಯದ ಕೊರತೆ ಉಂಡು. ನಿಶ್ಚಯ ಬುದ್ಧಿ ವಿಜಯಿ ರತ್ನನು ಎಂಕ್ಲು ಒಂಜಿ ರತ್ನವಾದುಂಡು ಇಂಚ ನಿಕ್ಲೆನು ತೆರಿವು ನೋಡು ಹೂವೇ ವಿಘ್ನ ಬತ್ತಂದ ಐನು ಪೇಪರ್ ಬಂದ ತೆರೆದು ಪಾಸ್ ಮಾಡ್ಕೊಡು. ಓಂ ಶಾಂತಿ.